ಪ್ರಾರ್ಥನಾಂ ಸಮರ್ಪಯಾಮಿ. ಸ್ವಾಮಿ ಶರಣಯ್ಯಪ್ಪ. ಸ್ವಾಮಿ ಮಾಗಣಪತಿನ ನೆನವರಿಕೆ ಮಂತೊಂದು ಮಾಗಣ ದೇವಿಯರು ಸೋಮೇಶ್ವರದ ಸೋಮನಾಥಗೆ ಅಡ್ಡಬೂರೊಂದು ಅಪ್ಪೆ ದೇವಪುರ ದುರ್ಗಾಪರಮೇಶ್ವರಿ ದೇವರಿಗೆ ಅಡ್ಡಬೂರೊಂದು ಸಲಸಾನ್ನಿಧ್ಯದ ಅಯ್ಯಪ್ಪ ದೇವರು ಅಂಚನೆ ನಾಗದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಂತೊಂದು ಈ ಜಾಗಕ್ಕೆ ಸಂಬಂಧಪಟ್ಟ ಪೂರ ದೈವ ದೇವರನ್ನು ನೆನವರಿಕೆ ಮಂತೊಂದು ಇನಿ ಕೋಟೆಕಾರ ಅಯ್ಯಪ್ಪ ಮಂದಿರದ 50ನೇ ವರ್ಷದ ಈ ಶುಭ ಸಂದರ್ಭಗಳು ಇನಿ ಕಾಂಡೆ ಉಗ್ರಾಣ ಮುಹೂರ್ತ ಮನ್ಪುನ ಹೊತ್ತಿಗೆ ಬೈಯಾಡು ಒರೆಕಾನಿಕೆಲ ಇನಿ ನಡಪೆರಂದು ಅಂಚೆನೆ ಇನ್ನಿಡಿದು ಪಕ್ಕ ನಡಪುನಂಚಿನ 5 ದಿನದ ಕಾರ್ಯಕ್ರಮ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಒವೇ ರೀತಿಯ ಅಡೆತಡೆ ಬರಂದೆ ಬಾರಿ ಕೊರ್ಲುಡು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಂತು ಕೊರೋಡು ಅಂಚನೆ ನಮக்கு ಪ್ರತಿಯೊಂದು ವಿಷಯಗಳ ನಮಗೆ ಬೆರೆಸಾದ ಕೊಡು ಪಂಡದು ನಮ್ಮ ಕ್ಷೇತ್ರದ ಅಯ್ಯಪ್ಪ ದೇವರ ಅಂಚನೆ ನಾಗದೇವರ ನಮ್ಮ ಪೂರ್ಯರನ್ನ ಒಕ್ಕರ ಪ್ರಾರ್ಥನೆ ಸೋಮನಾಥಗೆ ಇನಿ ಸರ್ವಸೇವಲ ಮಾಡ್ತಾನೆ. ಓ ಹರಿಹರೇಶ್ವರನ ಪ್ರಾರ್ಥನೆ ಪ್ರಾರ್ಥನಾ ಜನಪ್ರಾಮಿ ಅಯ್ಯಪ್ಪ ದೇವರ ಗೋವಿಂದ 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 ಗೋವಿಂದ
ಪ್ರಾರ್ಥನೆ ಮಂತೊಂದು ಇನ್ನು ನಮ್ಮ ಇತ್ತೆ ಸೋಮನಾಥ ದೇವರ ಪ್ರಾರ್ಥನೆ ಮಂತೊಂದು ನಮ್ಮತ್ತೆ ಇನ್ನು ಉಗ್ರಾಣ ಮೂರ್ತನ್ನು ನೆರವೇರಿಸದ ಅಂಚೆನೆ ಬೈಯಾಡು ಬಾರಿ ಮಲ್ಲ ರೀತಿದ ಒಂದು ಹೊರಕಾಣಿಕೆ ಬರವಣಿಗೆ ಬರೋಣ ಆಯ್ತಾ ಪ್ರಯುಕ್ತವಾದ ಇತ್ತೆ ಉಗ್ರಾಣ ಮೂರ್ತ ಮಂತ ಅಂಚೆನೆ ಈ ಉಗ್ರಾಣಡು ಫುಲ್ ಎದ್ದು ನಮಕ್ ಲೆಕ್ಕ ತೀರನ್ನಾತ್ ಮೂಲು ವ್ಯವಸ್ಥೆ ಆದ ಐನು ನಮಕ್ ಬೋಡಾಪನಾತ್ ನಮಕ್ ರಡ್ಡ ತಿಂಗಳದ ಈ ಅನ್ನಪ್ರಸಾದ ಆಪ ಲೆಕ್ಕ ಐನು ಒದಗಿಸದ ಕೊರಡು ಪಡೆದು ನಮ್ಮ ಆ ಮಾಗನಪತಿ ದೇವರಲ್ಲ ಅಂಚನೆ ಅಯ್ಯಪ್ಪ ದೇವರಲ್ಲ ಅಂಚನೆ ಸ್ವಾಮಿ ಸೋಮನಾಥ ದೇವರಲ್ಲ ಅಂಚನೆ ಸ್ಥಳ ಸಾನ್ನಿಧ್ಯದ ಪೂರ ದೈವ ದೇವರಡ ನಮ್ಮ ಪೂರ ಸೇರ್ದು ಒಟ್ಟಿಗೆ ಸೇರ್ದು ನಮ್ಮ ಪ್ರಾರ್ಥನೆ ಗೋವಿಂದಾರಿ ಗೋವಿಂದ ಗೋವಿಂದ ಗೋವಿಂದಾರಿ ಗೋವಿಂದ ಗೋವಿಂದ ಶ್ರೀ ಅಯ್ಯಪ್ಪ ಪಾದರಂದಕ್ಕೆ ಗೋವಿಂದಾರಿ ಗೋವಿಂದ ಜೈ ಶರಣಮಯ್ಯಪ್ಪ. ಸಂಬಂಧಪಟ್ಟ ಹೊರಕನಿಗೆ ಸಂಬಂಧಪಟ್ಟದ್ದು ಈ ರಸೀದಿ ಅಂಚೆನೆ ಇಡೀ ಒಂದು ಟೀಮ್ ಆದ ಬರ್ತಂದ ಅದಕ್ಕೆ ಸಂಬಂಧಪಟ್ಟದ್ದು ಈಗ ಒಂದು ಸರ್ಟಿಫಿಕೇಟ್ ಕೊರ್ಪುಂಡು ಅಂಚಿನ ಕೆಲಸ ಅದಕ್ಕೆ ಪೂರ ವ್ಯವಸ್ಥೆಯನ್ನು ನಿಖಲು ಬಾರಿ ಪೊರ್ಲುಡು ಐನು ಬಯ್ಯ ಮುಟ್ಟ ಬಂತದ್ದು ಐನು ಬಾಕಿದ ನನ್ನ ಬಾಕಿ ದಿನಲ್ಲ ಕೌಂಟರ್ದ ಜವಾಬ್ದಾರಿನ ನಿಖಲು ಐನು ನಿರ್ವಹಿಸಿಡ್ಕೊಂಡು ಸ್ವಾಮಿಯೇ ಶರಣಮಯ್ಯಪ್ಪ, ಸ್ವಾಮಿಯೇ ಶರಣಮಯ್ಯಪ್ಪ, ಸ್ವಾಮಿಯೇ ಶರಣಮಯ್ಯಪ್ಪ. ಈ ಮಂದಿರ ಆದ 5 ವರ್ಷ ಆಂಡು 75ನೇ ಇಸುಡು ಆದ ಇನ್ನು 2024ಗೂ 5 ವರ್ಷದ ಉತ್ಸವ. ಆ ಉತ್ಸವನು ಸ್ವರ್ಣ ಮಹೋತ್ಸವನು ಮಾತ ಎಂಕ್ಲ ಸ್ವಾಮಿನಕ್ಕೆಲ್ಲ ಬಕ ಊರದಕ್ಕೆಲ್ಲ నేను ಪೊರ್ಲಿಡಿ ನಡಪಾದ ಕೊರಡು ಮಾಡೋದು ನಾನು ಪ್ರಾರ್ಥನೆ ಮನ್ಪೆ ಇತ್ತೆ ಎಂಕ್ಲು ಪ್ರಥಮವಾದ ಹೊರೆಕಾಣಿಕೆದ ನೇನು ಮೂರ್ತ ಮಂತದ್ದು ಇತ್ತೆ ಅಲ್ಪಡ್ದು ಇನ್ನು ಸುರು ತಂದು ಅದು ನಾನು 5 ದಿನಲ್ಲ ಕಾರ್ಯಕ್ರಮ ಅಪ್ಪನಿಗೆ ಮಾತಾಡಲ್ಲ ಸಹಕಾರ ಕೊರಡು ಮಾಡೋದು ಏನು ಭಕ್ತರಡ ಮಾತಾಡಲ್ಲ ಬಕ ಎಂಕ್ಲ ಸಮಿತಿದ ಅಧ್ಯಕ್ಷರು ಮಾತ ಕಾರ್ಯದರ್ಶಿನಕ್ಲೆ ಮಾತಾಡ ನಾನು ವಿನಂತಿ ಅದಕ್ಕೆ ಏನೊಂದು ಅನ್ನಪೂರ್ಣೇಶ್ವರಿ ಅವು ನಮ್ಮ ಮುಲ್ಪ ಗೊತ್ತುಂಡು ಐದೇ ಇದು ಆತನವು ಅವು ಏರೆಗಿಲ ಒಂಜಿ ಅನ್ನಪ್ರಸಾದ ಅವಡು ವಾನೇಟ್ಲ ಕಮ್ಮಿ ಆರೆ ಬಲ್ಲಿ ಉದ್ಭವ ಒಂದು ಬರಡು. ಅಯ್ಯಪ್ಪ ಮಂದಿರದ 5ನೇ ವರ್ಷದ ಸುವರ್ಣ ಮಹೋತ್ಸವದ ಈ ಶುಭ ಗಳಿಗೆಡು ನಮ್ಮ ಇನ್ನಿತ್ತೆ 28ನೇ ತಾರೀಕಿರ್ದು ಎಲ್ಲಂಜಿ 2 ತಾರೀಕಿಗೆ ನಡಪಣಂಚಿನ ಈ ಕಾರ್ಯಕ್ರಮ ಇನ್ನು ಸುರುಕಾದು ಉಗ್ರಾಣ ಮೂರ್ತ ಇತ್ತೆ ನೆರವೇರಿಸಂಡು ಅಂಚೆನೆ ಬೈಯಾಡು ಬಾರಿ ಪೊರ್ಲುಡು ಹೊರೆಕಾಣಿಕೆ ಮೆರವಣಿಗೆ ಶ್ರೀ ಗಣೇಶ ಮಂದಿರ ಬೀರಿಡ್ದು ಹೊರೆಕಾಣಿಕೆ ಬರೆಯುಂಡು ಐಕ್ ಎತ್ತೋ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಸ್ತ್ ದೇವಸ್ಥಾನದ ನೆಕ್ ಹೊರೆಕಾಣಿಕೆಲ ಈ ಸಂದರ್ಭಡು ಬರೆಯುಂಡು ಐಟ್ ಸಾಸ್ತಾರ ಬಲಗದ ಕುಣಿತ ಭಜನೆ ಅಂಚೆನೆ ಸಿಂಗಾರಿ ಮೇಳ ನೆತ ಚೆಂಡವಾದನದೊಟ್ಟಿಗೆ ನಮ್ಮ ಬಾರಿ ಅದ್ದೂರಿಯಾದ ಇನ್ನು ಬೈಯಾಡು 5 ಗಂಟೆಗೆ ಸರಿಯಾದ ಹೊರೆಕಾಣಿಕೆ ಬರೆಯುಂಡು ಅಂಚೆನೆ ಎಲ್ಲೆಡ್ದು ಬೊಕ್ಕ ಕಾರ್ಯಕ್ರಮ ನಿರಂತರ ಕಾರ್ಯಕ್ರಮ ನಡಪೆರುಂಡು ಎಲ್ಲೆ ಪೂಜೆ ಆದ ಬೈಯಾಡು ತಂತ್ರಿವರ್ಯರ್ನ ಆಗಮನ ಅಂಚೆನೆ ರಾತ್ರಿ ಸಭಾ ಕಾರ್ಯಕ್ರಮ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಉಚ್ಚಲತಾಯ ಪದ್ಮನಾಭ ತಂತ್ರಿ ಮೆರ್ನ ನೇತೃತ್ವಡು ವಿಧಾನಸಭಾ ಅಧ್ಯಕ್ಷರಾಯನ ಶ್ರೀಯುತ ಯುಟಿ ಖಾದರ್ಲ ಈ ಸಭೆಗೆ ಬರ್ಪೇರು ಅಂಚೆನೆ ನಮ್ಮ ಜನಪ್ರಿಯ ಲೋಕಸಭಾ ಸದಸ್ಯರಾಯನ ಬ್ರಿಜೇಶ್ ಚೌಟರ ಮೆರ್ನ ನೇತೃತ್ವಡು ಪ್ರಖ್ಯಾತ ತಜ್ಞರಾಯನ ಡಾಕ್ಟರ್ ಹಂಸರಾಜ ಆಳ್ವೇರ್ಲ ಈ ಸಭೆಗೆ ಬರೆಯೊಳ್ಳೇರು ಅಂಚೆನೆ ರಾತ್ರಿ ಶಾರದಾ ಕಲಾ ಆರ್ಟ್ಸ್ ಮಿರ್ತ ಬಲಗೊಡ್ದು ಕತೆ ಎಡ್ಡಂಡು ಪನ್ಪುನ ನಾಟಕಲ ನಡಪೆರಂಡು ಅಂಚೆನೆ ಎಲ್ಲಂಜಿ 30 ತಾರೀಕಿಗೆ ಬೈಯಾಡು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಂಚೆನೆ ಮಧ್ಯಾಹ್ನ ಮಹಾಪೂಜೆ ತಂತ್ರಿವರ್ಯನ ಮುಖಾಂತರ ಮಹಾಪೂಜೆ ನಡೆತದು ಬೈಯಾಡು ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಅಂಚೆನೆ ಸಲಿಯ ಜೋಕುಲ್ನ ಕಾರ್ಯಕ್ರಮ ನಡಪೆರುಂಡು ನೆರ್ತ ಸಂಪೂರ್ಣ ವಿವರಣೆಯನ್ನು ಎಂಕಲ್ನ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಅಂಚೆನೆ ಟ್ರಸ್ಟಿ ಶ್ರೀಯುತ ಪ್ರವೀಣ್ ಬಸ್ತಿ ಕೊರ್ಪೇರು ಅಂಚೆನೆ ರಾತ್ರಿ ಪ್ರಖ್ಯಾತ ವಿದೂಷಿ ನಾಟ್ಯಾಚಾರ್ಯ ಮೋಹನ್ ಕುಮಾರ್ ಮೆರ್ನ ಮಗಳು ವಿದೂಷಿ ರಾಜಶ್ರೀ ಮೆರ್ನ ನೇತೃತ್ವಡು 7 ದೆಯ್ಯಾರ್ ಪನ್ಪುನ ನೃತ್ಯ ರೂಪಕಲಾ
ಕಾರ್ಯಕ್ರಮ ನಡಪೆರುಂಡು. ಅಂಚೆನೆ ಈ ಸತಿ ವಿಶೇಷವಾದ ತಂತ್ರಿವರ್ಯನ ಅನುಮತಿ ಪ್ರಕಾರ ಈ ಸತಿ 1 ತಾರೀಕಿಗೆ ಕಾಂಡೆ ಲಕ್ಷ ತುಳಸಿ ಅರ್ಚನೆ ಕಾರ್ಯಕ್ರಮಲ ಬಾರಿ ಪೊರ್ಲುಡು ನಡಪೆರುಂಡು. ಅಂಚೆನೆ ಮಧ್ಯಾಹ್ನದ ಬೊಕ್ಕ ಭಜನಾ ಕಾರ್ಯಕ್ರಮಲ ನಡತದು. ಮನದಾನಿ 2 ತಾರೀಕಿಗೆ ಕಾಂಡೆ ಭಜನಾ ಕಾರ್ಯಕ್ರಮದೊಟ್ಟಿಗೆ ಮಧ್ಯಾಹ್ನ ಮಹಾಪೂಜಾಯಿನಿ ಬೈಯಡು 5 ಗಂಟೆ ಹಿಡಿದು ಅಯ್ಯಪ್ಪ ವಿಲಕ್ಕು ಕಾರ್ಯಕ್ರಮದ ಪೂರ್ವಭಾವಿಯಾದ ಶ್ರೀ ಸೋಮನಾಥ ದೇವಸ್ಥಾನಗೂ ಪಾಲಸ ಮರದ ಕೊಂಬೆದ ಮೆರವಣಿಗೆಗೆ ನಮ್ಮ ಅನ್ಯಾಯರುಲ್ಲ. ಅಂಚನೆ 7 ಗಂಟೆಗೆ ಸೋಮೇಶ್ವರ ದೇವಸ್ಥಾನ ಹೊಡೆದು ಪಾಲಸ ಮರದ ಮೆರವಣಿಗೆದೊಟ್ಟಿಗೆ ಚೆಂಡೆ ವಾದನದೊಟ್ಟಿಗೆ ಅಡ್ಕ ಶ್ರೀ ಭಗವತಿ ದೇವಸ್ಥಾನದ ಮುಖಾಂತರ ಕೊಲ್ಯ ಮಾರ್ಗವಾದ ಶ್ರೀ ಗಣೇಶ ಮಂದಿರ ಬೀರಿಯಾದ ಸೀದಾ ನಮ್ಮ ಶ್ರೀ ಅಯ್ಯಪ್ಪ ಮಂದಿರಗೂ ಈ ಮೆರವಣಿಗೆ ಬರೆಯುಂಡು. ದೀಪೋತ್ಸವದ ಮೆರವಣಿಗೆ ಬರೆಯುಂಡು. 5 ಬೊಕ್ಕ ಕುರುದಿ ತರ್ಪಣ ಅಂಚೆನೆ ಅಯ್ಯಪ್ಪ ವಾವರ ಯುದ್ಧ ಅಂಚೆನೆ 3 ತಾರೀಕಿಗೆ ಕಾಂಡೆ ಮುಟ್ಟ ಕಾರ್ಯಕ್ರಮ ನಡಪುಂಡು. 3 ತಾರೀಕಿಗೆ ಕಾಂಡೆ ಅಗ್ನಿ ಗೆಂಡ ಸೇವೆ ನಡಪೆರುಂಡು. ಈ ಪೂರ ಕಾರ್ಯಕ್ರಮಲ ಮಂದಿರ ನಡಪುನ ಒಟ್ಟಿಗೆ ಪ್ರತಿ ವರ್ಷಲ ವೃಶ್ಚಿಕ ಸಂಕ್ರಮಣದು ನವೆಂಬರ್ 14 ತಾರೀಕಿರ್ದು ಜನವರಿ ಮಕರ ಸಂಕ್ರಮಣ ಮುಟ್ಟ 2 ತಿಂಗಳು ಅಯ್ಯಪ್ಪ ಭಕ್ತರಿಗೆ ಅಂಚೆನೆ ಪಾದಾಚಾರಿ ಭಕ್ತರಿಗೆ ಅಂಚೆನೆ ಸ್ಥಳೀಯ ಭಕ್ತರಿಗೆ ನಮ್ಮ ಮೂಲ ಅನ್ನಪ್ರಸಾದದ ವ್ಯವಸ್ಥೆ ಉಂಟು. ಅಂಚೆನೆ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ನಮಕ್ ಈ ಊರ್ದಕ್ಕಲ್ಲ ಪ್ರತಿ ಸ್ವಾಮಿ ಭಕ್ತರಲ್ಲ ನಮಗೆ ಸಂಪೂರ್ಣ ಸಹಕಾರ ಕೊಡ್ತೇವೆ. ಈ ವರ್ಷ ಅಯ್ಯಪ್ಪ ಮಂದಿರದ ನವೀಕರಣ ನಡತದು. ಸರಿಸುಮಾರು 30 ಲಕ್ಷ ಮುಟ್ಟದ ಅಂದಾಜು ವೆಚ್ಚ ಮಂತದು. ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಈ ಸತಿ ಮನ್ಪೊಡು ಸುವರ್ಣ ಮಹೋತ್ಸವನು ವಿಜೃಂಭಣೆ ಮನ್ಪೊಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅಯ್ಯಪ್ಪ ಮಂದಿರದ ಈ ನಮನದ ಒಂಜಿ ಕಾರ್ಯಕ್ರಮ ಆತಜಿಂದ ಪನ್ಪುಣ ಎಂಕ್ಲೆಗ್ ಐನು ಮಂತು ತೋಜಾವಡು ಪನ್ಪುಣ ಒಟ್ಟಿಗೆ ಇನಿ ಹೊರೆಕಾಣಿಕೆ ಲಂಚೆನೆ ಈ ಬಾಗೋಡು ಇಂಚಿನ ಒಂಜಿ ಹೊರೆಕಾಣಿಕೆ ಆತಜಿಂದ ಪನ್ಪುಣ ಅಡಮುಟ್ಟ ನಮಕ್ ಪೊರ್ಲುಡು ನಮಕ್ ಈ ನೆಕ್ಲ ಪೂರ ಸಹಕಾರ ಬೋರ್ಡು ಪಣದು ಕೇನೊನ್ನೊಟ್ಟಿಗೆ ಜನಕ್ಕಲ್ಲ ನನ್ನ ಈ ಕಾರ್ಯಕ್ರಮಕ್ಕೂ ಪೂರೆಲ್ಲ ಬರೋಡು ಪಣದು ಈ ಸಂದರ್ಭಡು ಕೇನೋನು ಮಾಗಣದ ದೇವರಂಜ ಸೋಮನಾಥ ದೇವರು ಅಪ್ಪೆ ಮಲಯಾಳಿ ಚಾಮುಂಡಿ ಕೊಂಡನದ ಸತ್ಯಲು ಅಂಜನೆ ಸ್ಥಳ ಸಾನ್ನಿಧ್ಯ ಅಯ್ಯಪ್ಪ ಸ್ವಾಮಿನ ವಿಶೇಷವಾದ ಕಾರಣ 5 ವರ್ಷದ ದಿಂಚ ಅವೇತು ಲಕ್ಷಗಟ್ಟಲೆ ಅಯ್ಯಪ್ಪ ಭಕ್ತರು ಈ ಒಂಜಿ ಕ್ಷೇತ್ರದ ಮಾಲೆ ಪಾಡ್ದು ಅಯ್ಯಪ್ಪ ಸ್ವಾಮಿನ ದರ್ಶನ ಮಂತದ್ದು ತನಕಲ್ನ ಜೀವನಡೆ ವಿಶೇಷವಾದ ಮಾರ್ಪಾಡು ಮಂತ ನಾವು ನಮಗೆ ಅದು ಗೊತ್ತಿತ್ತು. ವಿಶೇಷವಾದ ಅಪಾರ ಭಕ್ತಿ ಉಪನಂಚನ ಕ್ಷೇತ್ರ, ಕಲೆಕಾರ್ಣಿಕೆ ಉಪನಂಚನ ಕ್ಷೇತ್ರ, ಕಷ್ಟೋಡು ಬತ್ತದ ನಟ್ಟಂದಾಂಡ ಅಕ್ಕಲ್ನ ಕಷ್ಟವನ್ನು ನೆರವೇರಿಸಿನ ಕ್ಷೇತ್ರ ಈ ಅಯ್ಯಪ್ಪ ಸ್ವಾಮಿನ ಕ್ಷೇತ್ರ. ಪ್ರಭಾಕರನ್ ಗುರುಸ್ವಾಮಿನ ದುಮ್ಮದ ಗುರುಸ್ವಾಮಿ ಪ್ರಭಾಕರ ಗುರುಸ್ವಾಮಿ ಅವರ ನೇತೃತ್ವದ ಆರಂಭ ಆಯ್ನಂಚಿನ ಅನ್ನಪ್ರಸಾದ ಸೇವೆ ಅಯ್ಯಪ್ಪ ಭಕ್ತರಿಗೆ ಮಾತ್ರ ಹತ್ತಂದ ಇತ್ತೆ ಏರ್ಬರ ಭಕ್ತರು ಅನ್ನಪ್ರಸಾದ ಬರ್ಪೇರ ಅಕ್ಲೆಲ್ಲ ವ್ಯವಸ್ಥಿತವಾದ ಪೊರ್ಲಾದ ಅನ್ನಪ್ರಸಾದ ಕೊರ್ಪುನಂಜನ ಕ್ಷೇತ್ರ ಅವು ನಮ್ಮ ಅಯ್ಯಪ್ಪ ಸ್ವಾಮಿನ ಈ ಒಂದು ಕೊಟ್ಟೆಗಾರದ ಈ ಒಂದು ಪುಣ್ಯಕ್ಷೇತ್ರ. ಇತ್ತ ನಮ್ಮ ಲಿಂಗಪ್ಪಗಟ್ಟಿ ಗುರುಸ್ವಾಮಿನ ನೇತೃತ್ವಡು ಬಾರಿ ಪೊರ್ಲುಡು ವಿವಿಧ ರೀತಿಯ ಕಾರ್ಯಕ್ರಮ ನಡ್ಕೊಂಡು ಬರ್ತದೆ. 50 ವರ್ಷದ ಐದಿಂತ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಈ ಒಂದು ಕ್ಷೇತ್ರ ಅಟ್ಟನೆ ಆತಂಡು. ಇತ್ತ ಉಗ್ರಣ ಮುಡ್ತಾದು ಇನ್ನು ಬೈಯಾಗ ವಿಶೇಷವಾದ ರೀತಿಯ ಹೊರೆ ಕಾಣಿಕೆ ಹೊರೆ ದಿಬ್ಬಣ ಮೆರವಣಿಗೆ ಬರರಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಧಾರ್ಮಿಕ ಕಾರ್ಯಕ್ರಮ, ವೈದಿಕ ಕಾರ್ಯಕ್ರಮ ವಿವಿಧ ರೀತಿ ನಡತದು ನಡಪನ ಕ್ಷೇತ್ರ. ಮಾತ ಭಕ್ತರಲ್ಲ ಹೆಚ್ಚಿನ ಸಂಖ್ಯೆಡೆ ಈ ಒಂದು ಕ್ಷೇತ್ರ ಬರ್ತದೆ. ಮೂಲತ ಪೊರ್ಲು ಪೊಲವನ್ನು ತೂವೋಡು ಮೂಲತ ಕಾರ್ಣಿಕನ್ನು ತೆರೆಯೋನೋಡು ಹೆಚ್ಚಿನ ಸಂಖ್ಯೆಯ ಭಕ್ತರು ಬರ್ತದೆ. ಈ ಒಂದು 5 ದಿನದ ಕಾರ್ಯಕ್ರಮ ಪಾಲ್ಗೊಳ್ಕೊಂಡು ಬಂದು ಮಾತಾಡಲ್ಲ ಈ ಸಂದರ್ಭ ವಿನಂತಿ ಮಂತಂದಲ್ಲ. ಶ್ರೀ ಅಯ್ಯಪ್ಪ ಮಂದಿರ ಕೋಟೆಕಾರು ಅಯ್ಯಪ್ಪ ಮಂದಿರ ಟ್ರಸ್ಟ್ ಇಂದಿತ ಮುತಾಲಿಕೇಡಿ 50 ವರ್ಷದ ಕಾರ್ಯಕ್ರಮ ಯಶಸ್ವಿಯಾದ ನಡ್ತೊಂದುಂಡು ಸುರುಕಾದ ಉಗ್ರಾಣ ಮುಹೂರ್ತ ಆದ ಬಾರಿ ಪೊರ್ಲುಡು ಇನ್ನಿತ ಕಾರ್ಯಕ್ರಮ ಚಾಲನೆ ಕೊಡ್ತುಂಡು. ನನ್ನ ಬಯ್ಯದ ಹೊರೆಕಾಣಿಕೆದ ಮುಖಾಂತರ ಈ ಕಾರ್ಯಕ್ರಮ 50 ವರ್ಷದ ಕಾರ್ಯಕ್ರಮ ಪ್ರಾರಂಭವೊಂದುಂಡು. ಈ ಕಾರ್ಯಕ್ರಮಡು ಎಲ್ಲ ಬೊಕ್ಕ ಎಲ್ಲಂಜಿ 2 ದಿನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡಪೆರಂಡು. ಒಂಜಿ ದಿನ ನೀಲೇಶ್ವರ ಪದ್ಮನಾಭ ತಂತ್ರಿನ ಗುರುಕಾರ್ಮ ತನಡು ಅದೇ ರೀತಿ 2ನೇ ದಿನ ಸತೀಶ್ ಕುಂಪಾಲ ಮೇರಿನ ಗುರುಕಾರ್ಮ ತನಡು ಈ ಒಂಜಿ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ನಡಪೆರಂಡು. ಸಭಾ ಕಾರ್ಯಕ್ರಮಡು ಹಲವಾರು ಗಣ್ಯತೆ ಈ ಒಂಜಿ ಮಂದಿರಗೂ ಬೆಂತನಕ್ಲೆಗೆ ಸ್ಮರಣೆ ಮಲ್ಪನಂಚಿನ ಕಾರ್ಯಕ್ರಮ ಉಂಡು. ಅವೇ ರೀತಿ ಸನ್ಮಾನ ಕಾರ್ಯಕ್ರಮ, ಅವೇ ರೀತಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಅದು ಪರಿಸರದ ಜೋಕ್ಲ ಹಿಡಿದು 2 ದಿನದ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಅವೇ ರೀತಿ ನಾಟಕ, ಅವೇ ರೀತಿ ಎಳುವರು ದೇವಿಯವರು ಪನ್ಪನಂಚಿನ ನೃತ್ಯ ರೂಪಕಲ ಈ ಒಂದು 2 ದಿನದ ಕಾರ್ಯಕ್ರಮಗಳು ನಡಪೆರಂಡು. ಅವೇ ರೀತಿ ಮಾತ ಭಜನಾ ಕಾರ್ಯಕ್ರಮ ಪ್ರತಿ ದಿನಲ ಈ ಒಂದು ಭಜನಾ ಕಾರ್ಯಕ್ರಮಲ ಸ್ವಲ್ಪ ಈ ದೇವಸ್ಥಾನ ನಡಪೆರಂಡು. ಈ ಮಾತ 28 ತಾರೀಕು ಹಿಡಿದು 2 ತಾರೀಕು ಮುಟ್ಟ ನಡಪನಂಚಿನ ಮಾತಾ ಕಾರ್ಯಕ್ರಮಗಳು ಸಾಂಸ್ಕೃತಿಕ, ಧಾರ್ಮಿಕ, ವೈದಿಕ ಕಾರ್ಯಕ್ರಮ ನಿಖಲು ಮಾತೇನಲ್ಲ ಸಹಕಾರ ಕೊರಡು ಪಂಡದಕ್ಕೆ ಏನೊಂದು ಈ ಒಂದು ಕಾರ್ಯಕ್ರಮಕ್ಕೆ ಬರ್ತದೆ ಯಶಸ್ವಿ ಮಲ್ತು ಕೊರಡು ಪಂಡದ ನಿಖಲ ಮಾತಾಡಲ್ಲ ವಿನಂತಿ ಅಂತಂದಲ್ಲ.